ಹಾಯ್ ಜಯಕ್ಕ. ಸ್ವಾಗತ ಲೈವ್‌ಗೂ. ಪ್ರಕಾಶನ್ನೇ ಮತ್ತೆ ಹಾಯ್. ಹಾಯ್ ಜಯಕ್ಕ ಬೊಕ ಹಾಯ್ ಪ್ರಕಾಶನ್ನ. ಪ್ರಕಾಶನ್ನ ಭಾರಿ ಅಪರೂಪ. ವನ ಸಾಂಡ್ ಜಯಕ್ಕ. ಸ್ವಾಗತ ನಿಕ್ಲೆ 2 ಜನಕ್ಲ ಜಯಕ್ಕ ಬೊಕ್ಕ ಪ್ರಕಾಶನ್ನ ಎಂಚೊಲ್ಲರು ವನಸಾಂಡೆ ಲೈವ್‌ಗೂ ಸ್ವಾಗತ. ದೇ ಆರ್ ಬಿಸಿ. ಲೈಕ್ ಕೊರ್ ಜರ್ಡ ಲೈಕ್ ಕೊರ್ಲೆ. ಪ್ರಕಾಶನ್ನ ಮದಿಮೆದ ಪೂರ ಫಂಕ್ಷನ್ ಪೂರ ಆಂಡೆ ಮುಗಿಂಡೆ. 2 ಜನ ಉಳ್ಳಾರ ಐಡುಡು. ಜಯಕ್ಕಗ್ ದಾದ ಸ್ಪೆಷಲ್, ಪ್ರಕಾಶನ್ನ ವನಸಾಂಡ ದಾದ ಸ್ಪೆಷಲ್. ದಾದಿ ಕಜಿಪ್ಪು ಎಂಕ್ಲೆಗ್ ನುರ್ಗೆ ಜಯಕ್ಕ ಇರೆಗ್ ದಾದ ಕಜಿಪ್ಪು. ಹೇಮಕ್ಕ ಬತ್ತೆರ್ ಗುಡ್ ನೈಟ್ ಪನೊಂದು ಬತ್ತೆರ್ ಹೇಮಕ್ಕ. ಹಾಯ್ ಹೇಮಕ್ಕ ಎಂಚೊಲ್ಲರು. ಹೇಮಕ್ಕಲ ಬಾರಿ ಅಪರೂಪ ಆತೆರ್ ಇತ್ತೆ. ಹೇಮಕ್ಕ ಬಾಲೆಂಚಲ್ಲೆ ಹೇಮಕ್ಕನ ವನಸಾಂಡ ದಾದ ಸ್ಪೆಷಲ್. ಏರ್ ಲೈಕ್ ಕೊರ್ತಿಜಾರು ಲೈಕ್ ಕೊರ್ಲೆವೆ. ಬಂಗುಡೆ ಜಯಕ್ಕಗ್ ಸೂಪರ್ ಕಜಿಪ್ಪು ಬಂಗುಡೆಗೆ. ಹೇಮಕ್ಕನ ವನಸಾಂಡ ದಾದ ಕಜಿಪ್ಪು ಹೇಮಕ್ಕಗ್ 4 ಜನ ಉಲ್ಲೆರ್. 5 ಜನ. ಪ್ರಕಾಶನ್ನ ಓಲ್ಲರು. ಐಂಜನ ಐಟುಡುಲ್ಲರು ಪಾತೆರ್ಲೆ. ಮದಿಮೆದ ಗಮ್ಮತ್ತು ಮುಗ್ಗಿಂಡು ಅಂದೆ. ಮದಿಮೆ ಉಂರಾಣತೆ 1 ತಾರೀಕು ಕತೆ ಇತ್ತುಂಡು. ಬಾಲೆ ಒಲ್ಲೆರ್ ಅಕ್ಕ ಒಲ್ಲೆರ್. ಬಾಲೆ ಅಕ್ಕ ಇಲ್ಲಾಡ್ ಉಲ್ಲೆರ್. ಪ್ರಕಾಶನ್ನ ಲೈಕ್ ಕೊರಿಯರೆ, ಜಯಕ್ಕ ಲೈಕ್ ಕೊರಿಯರೆ, ಹೇಮಕ್ಕ ಲೈಕ್ ಕೊರಿಯರೆ. ಕಜಿಪು ವೆಜ್ ಇರೆ ವೆಜ್ಜಾ. ಮದಿಮೆ ಉರಾಣ್ಯತೆ 1 ತಾರೀಕು ಕತೆ ಪ್ರಕಾಶನ್ನ ಮದಿಮೆ ಇತ್ತೀನಿ. 2 ತಾರೀಕು ಆಜಾತ ಗಮ್ಮತ್ ಪೂರ ಮುಗ್ಗಿಂಡತೆ. ಇರು ಓಲ್ ಗುಡ್ಡೆಡು ಉಲ್ಲಾರ ಅಂದೆ ಹೇಮಕ್ಕ ಯಾನ್ ಇತ್ತೆ ಮುರಾನ್ದ ಪ್ಲೇಸ್‌ಡ್ ಪೂರ ಇಜ್ಜಿ ಒಂಚೂರು ಪಿರ ಉಲ್ಲೆ. ಇಲ್ಲ ಪಿರಾಡ್ದು ಚೂರು ದೂರೋಡು ಉಲ್ಲೆ ಅತ್ತೆ. ಲೈಕ್ ಕೊರ್ತೆ ಅನ್ನ ಕೊರ್ತಾರೆ. ಓಕೆ ಥ್ಯಾಂಕ್ ಯು. ಪ್ರಕಾಶನ್ನ ಲೈಕ್ ಕೊರಿಯರೆ. ಎಂಗಳ ದುಂಬುದ ಓಲ್ಡ್ ಇಲ್ಲ ಇತ್ತುಂಡು ಅಲ್ಪೊಲ್ಲ ಇಲ್ಲ ಪಿರಾಡು. ಅಲ್ಲಿ ನೆಟ್ವರ್ಕ್ ತಿಕ್ಕು ಜತೆ ಅಂಚ ಬಾರಿ ಪಿರ ಉಲ್ಲೆ. ಆಂಡ್ ಒಂಜೇಕ ಮದಿಮೆ ಒಂಜೇಕತೆ. ಆಂಡೆ ಡಿನ್ನರ್ ಪೂರ ಪೋದು ಬರ್ಪುನ ಪೂರ ಆಂಡೆ ಡಿನ್ನರ್ ಪೂರ ಪೋದು ಬರ್ಪುನ ಪೂರ ಆಂಡೆ ಪ್ರಕಾಶನ್ನ. ಹೇಮಕ್ಕ ಮುರಾನ್‌ನಿಂಚಿ ಇತ್ತೆ ಲೈವ್ ಮುಲ್ಪನೆ ಮಲ್ಪಿನಿ ಅಂತೆ ನೆಟ್ವರ್ಕ್ ತಿಕ್ಕುಂಡು ಅಂಚ. ಲೈಕ್ ಕೊರಿಯ ಓಕೆ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಪ್ರಕಾಶನ್ನ ಲೈಕ್ ಕೊರ್ನೇಕ್. 14 ಜನ ಉಲ್ಲೆರ್. ಇರು ಓಲ್ಡ್ ಇಲ್ಲಾಡೆ ಕುಲ್ಲುಲೆ ಅನ್ನ ಅವು ಇತ್ತೆ ಕೊಟ್ಟೆ ಆತುಂಡು. ಅಲ್ಪಂತ ನೆಟ್ವರ್ಕ್ ತಿಕ್ಕುಂಡು ಮುರಾಣೆರ ಬತ್ತುನಿಂಚಿ ಲೈವ್ ಮಲ್ಪುಗಂತ ಅಂಚ ಇನಿ ಮೂಜಿನೆ ದಿನ ಮುಲ್ಪ ಲೈವ್ ಮಲ್ಪುನ. ಅಂಚ ನನ ಮೂಲೆ ಕುಲ್ಲುನೆಡೆ ಸತೀಶನ್ನೆ ಮುರಾಣಿ ಪಂತೆರ್ ಇರು ಅಲ್ಪನೆ ಕುಲ್ಲುಲೆ ಅಂದ್. ಅವೇನ ಗೊತ್ತುಂಡ ಹೇಮಕ್ಕ ಇಂಚ ನೆಟ್ವರ್ಕ್ ತಿಕ್ಕುಂಡು ಯೂಟ್ಯೂಬ್ ವೀಡಿಯೋ ಪೂರ ತೂವರ ನೆಟ್ವರ್ಕ್ ಅಲ್ಪನೆ ತಿಕ್ಕುಂಡು. ಆಂಡ ಅವು ಲೈವ್‌ಗೂ ಯಾವುಜಿ ನೆಟ್ವರ್ಕ್. ಲೈವ್‌ಗೂ ಅಂತೆ ಜಾಸ್ತಿ ಬೋಡಾಪುಂಡು ಅಂಚ ಒಂಚೂರು ಸಮಸ್ಯೆ ಆಪುಂಡು. ವೀಡಿಯೋಗ್ ವಾಟ್ಸಪ್ ಪೂರ ಅವ್ಲ ಆಪುಂಡು. ವನಸಾಂಡ್ ಪ್ರಕಾಶನ್ನ ಎಂಕ್ ನುರ್ಗೆ ಕಜಿಪ್ಪು. ಈರ್ನ ವನಸಾಂಡ್ ಪ್ರಕಾಶನ್ನ ಇರೆಗ್ ದಾದೆ. ಉತ್ತಮ್ ಭಂಡಾರಿ ಹಾಯ್. ಹಾಯ್ ಉತ್ತಮ್.
ಇರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಸ್ವಾಗತ ತೆರೆಗ್ ಎಂಚಲ್ಲಾರು ಒನ ಸಾಂಡೆ ದಾದಾ ಸ್ಪೆಷಲ್ ಉತ್ತಮ್ ಬ್ರದರ್ ಲೈಕ್ ಕೊಡ್ತಿದ್ದೆ ಎರಡಂಜಿ ಲೈಕ್ ಕೊರ್ಲೆ ಬ್ರದರ್ ಅವಿ 7 ಜನ ಐಡುಡುಲ್ಲಾರು ಎನ್ನ ಆಂಡು ವೆಜ್ ಪನೊಂದುಲ್ಲೆರ್ ಓ ಇರೆಗ್ ವೆಜ್ ಅಕ್ಕ ಇನಿ ಕಜಿಪ್ಪು ಪ್ರಕಾಶ್ ಅನ್ನ ಉತ್ತಮ್ ಬ್ರದರ್ ಡಿಲೀಟ್ ಮಾಡ್ತಾರ ರಡ್ಡು ಕಮೆಂಟ್ಲ 11 ಜನ ಐಡುಡುಲ್ಲಾರು 8 ಜನ ಮದಿಮೆದ ಗಮ್ಮತ್ತು ಮುಗ್ಗಿಂಡತೆ ಪ್ರಕಾಶ್ ಅನ್ನ ಫುಲ್ ಬಿಸಿ ಇತ್ತಾರಪ್ಪ ಅಪ್ಪಗ ಎಂಕಲ್ನ ಲೈವ್ಲ ಮಲ್ತೊಂದಿತ್ತುಜ ಒಂಜಿ 4-5 ದಿನಾಂಡ ಆತೆ ಲೈವ್ ಸ್ಟಾರ್ಟ್ ಮಲ್ಪರ ಶುರು ಮಲ್ತದು 5 ಜನ ಐಡುಡುಲ್ಲಾರು ಹೇಮಕ್ಕ ದೂರ ಪೋಯೆರ್ ಜಯಕ್ಕ ದೂರ ಪೋಯೆರ್ ಒಂಬತ್ತು ಜನ ಒಂಬತ್ತು ಜನ ಉಲ್ಲಾರ ಐಡುಡು 10 ಜನ ಉಲ್ಲೇರ್ ಪ್ರಕಾಶ್ ಅಣ್ಣ ಗುಡ್ ನೈಟ್ ಓ ಪಿದಾಡಿಯಾರ ಪ್ರಕಾಶ್ ಅಣ್ಣ ಬಿಸಿ ಇಲ್ಲಾರೆ ಓಕೆ ಗುಡ್ ನೈಟ್ ಇರೆಗ್ಲ ನಂಗೆ ಲೈವ್ಗೆ ಬರ್ತಾರತ್ತ ಮಸ್ತ್ ಥ್ಯಾಂಕ್ಸ್ ಲೈವ್ಗೆ ಬರ್ತೀನಿ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲ ಬಲೆ ಪ್ರಕಾಶ್ ಅಣ್ಣ ಫ್ರೀ ತರ್ಡ ಬಲೆ ಎರುಲ್ಲಾರ ಐದು 5 ಜನ ಉಲ್ಲಾರತ್ತೆ ಆಜಿ ಜನ ಐಡುಡುಲ್ಲಾರು ಫೈವ್ ಮೆಂಬರ್ಸ್ ಸೈಡಲ್ಲಿದ್ದೀರಾ ಏರಾವ್ ಮೂಜಿ ಜನ ಐಡುಡು
4 ಜನ $5 ಹೈಡೆಡ್ ಇತ್ನಾಗಲ್ ಕಮೆಂಟ್ ಮಲ್ಪ್ಲೆ. 3 ಜನ $5 ಕಮೆಂಟ್ ಮಲ್ಪ್ಲೆ ಏರೋ. ಮೂಜಿ ಜನ $5. $2 ಜನ ಉಳ್ಳಾರು. నాగరాజన్న అన్న అక్కకు నాగరాజన్న హాయ్ నాగరాజన్న భలే భలే నాగరాజన్న ಎಂಚಲ್ಲರ್ ನಾಗರಾಜನ್ನ ಸ್ವಾಗತ ಲೈಕ್ ಕೊರಿ ಜರಡಂಜಿ ಲೈಕ್ ಕೊರ್ಲೆ ನಾಗರಾಜನ್ನವೇ ಭವ್ಯ ಅಕ್ಕೂ ಪನ್ನೊಂದುಲ್ಲೇರು ನಾಗರಾಜನ್ನೇ ನಾಗರಾಜನ್ನ ಇರ್ನ ವನಸ್ ಲೇಟ್ ಆತೆ ಲೈಕ್ ಡನ್ ಕೊರಿಯರೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನಿಕ್ ನಾಗರಾಜನ್ನ ಬೊಕ ವಿಶೇಷ ಪುರ ವನಸ ಆಂಡ್ ನಾಗರಾಜನ್ನ ಎನ್ನ ವನಸ ಆಂಡ್ ಇರ್ನ ವನಸ ಆತು ಜತೆ ಇರ್ನ ಲೇಟ್ ಉಂಡತೆ ವನಸ್ ದಾದ ಸ್ಪೆಷಲ್ ದಾಲ ಉಂಡೈನಿ ಎಸ್ ಅನ್ನ ಪನೊಂದುಲ್ಲೇರು ಅತೆ ಇರ್ನ ಲೇಟ್ 4 ಜನ $5 ವೆಜ್ಜೆ ಇರೇಗ್ ಓಕೆ ಓಕೆ ಒಲ್ಲಾರಿತ್ತ ಇಲ್ಲಾಡುಲ್ಲರೆ 4 ಜನ $5 3 ಜನ ಹಾ ಅಣ್ಣ ಪನೊಂದುಲ್ಲೇರು ಅಂದೆ ಅಂಚ ನಾಗರಾಜನ ಊರು